ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/3/25 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕ್ಲೆ ಇನಿ ಅನಾದಿ ಅವಿನಾಶಿ ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಇಂದೆಟ್ ವಾ ದೃಶ್ಯ ಕಳೆದು ಪೋಂಡೋ ಅವು ಕೂಡ ಕಲ್ಪದ ಬೊಕ್ಕನೆ ಪುನರಾವರ್ತನೆ ಆಪುಂಡು. ಆಯ್ನೆರ್ದವರ ಸದಾ ನಿಶ್ಚಿಂತ ಆದುಪ್ಪುಲೆ. ಪ್ರಶ್ನೆ: ಈ ಪ್ರಪಂಚ ತನ್ನ ಸತೋ ತಮೋ ಪ್ರಧಾನ ಸ್ಥಿತಿನ ಮುಟ್ಟುದುಂಡು ಪನ್ಪುನೆಕ್ ಚಿಹ್ನೆದಾದುಂಡು. ಉತ್ತರ: ದಿನ ಪ್ರತಿದಿನ ಉಪದ್ರವಲ ಉಪ್ಪುಂಡು, ಏತೊಂಜಿ ಗಲಾಟೆಲ ಉಂಡು. ಕಲ್ವೇರ್ನಕುಲು ಎಂಚ ಪೆಟ್ಟು ಲಡೈ ಹಾಕುದು ಚಿತ್ರ ಹಿಂಸೆ ಮಲ್ತದು ಲೂಟಿ ಮಲ್ತೊಂದು ಪೋಪೆರು. ಬರ್ಸ ಅತ್ತುಂಡಲ ಬರ್ಸ ಬೂರೊಂದುಪ್ಪುಂಡು, ಏತೊಂಜಿ ನಷ್ಟ ಆದುಪ್ಪುಂಡು. ಇಂದು ಮಾತಲ ತಮೋ ಪ್ರಧಾನತೆದ ಚಿಹ್ನೆ ಆದುಂಡು. ತಮೋ ಪ್ರಧಾನ ಪ್ರಕೃತಿ ದುಃಖ ಕೊರ್ಪುಂಡು. ನಿಕುಲು ಜೋಕುಲು ನಾಟಕದ ರಹಸ್ಯನು ತೆರಿಯೊಂದರು. ಆಯ್ನೆರ್ದವರ ಇಂದು ನಥಿಂಗ್ ನ್ಯೂ ಪಂದ್ ಪನ್ಪರು ಪಂಡ ಪೊಸತುದಾಲತ್ತೊಂದು. ಓಂ ಶಾಂತಿ. ಇತ್ತೆ ನಿಕುಲು ಜೋಕುಲ ಮಿತ್ತು ಜ್ಞಾನದ ಬರ್ಸ ಒಂದುಂಡು. ನಿಕುಲು ಸಂಗಮಗಿಯಾದುಲ್ಲರು. ಬೊಕ ಏರು ಮಾತ ಮನುಷ್ಯರುಲ್ಲೇರೋ ಅಕುಲು ಕಲಿಯುಗಿಯಾದುಲ್ಲೇರು. ಈ ಸಮಯದ ಪ್ರಪಂಚಡು ಮಸ್ತ್ ಮತ ಮತಾಂತರಲುಂಡು. ನಿಕುಲು ಜೋಕುಲನವು ಒಂಜೇ ಮತವಾದುಂಡು. ಈ ಒಂಜಿ ಮತ ಭಗವಂತರದೇ ತಿಕ್ಕುಂಡು. ಅಕುಲು ಭಕ್ತಿ ಮಾರ್ಗಡು ಮಾತ ಜಪ ತಪ ತೀರ್ಥಯಾತ್ರೆಯನ್ನು ಮಲ್ಪೆರೋ ಅವು ಮಾತಲ ಭಗವಂತರದು ತಿಕ್ಕಿನ ಮಾರ್ಗಲು ಪಂದು ತೆರಿವೇರು. ಭಕ್ತಿರ್ದು ಬೊಕ್ಕನೆ ಭಗವಂತೆ ತಿಕ್ವೇರು ಪಂದು ತೆರಿವೇರು. ಆಂಡ ಭಕ್ತಿ ಏಪ ಪ್ರಾರಂಭ ಅತ್ತಂಡ ಸುರುವಾಪುಂಡು ಬೊಕ್ಕ ಓಟೆ ಮುಟ್ಟ ನಡಪುಂಡು ಪನ್ಪುನವು ಅಕ್ಲೆಗ್ ತೆರಿದಿನ ಇಜ್ಜಿ. ಕೇವಲ ಭಕ್ತಿರ್ದು ಭಗವಂತೆ ತಿಕ್ವೇರು ಪಂದು ಪಂಡುದು ಬುಡುಪೇರು. ಆಯ್ನೆರ್ದವರ ಮಸ್ತ್ ಪ್ರಕಾರದ ಭಕ್ತಿದ ಮಲ್ತೊಂದು ಬರ್ಪೇರು. ಇದೆಲ್ಲ ಸಹ ತೆರಿವೇರು. ಎಂಕುಲು ಪರಂಪರೆರ್ದು ಭಕ್ತಿ ಮಲ್ತೊಂದು ಬೈದ ಅವಶ್ಯವಾದ ಒಂಜಿ ದಿನ ಭಗವಂತೆ ತಿಕ್ವೇರು. ಒವಾಂಡಲೊಂಜಿ ರೂಪೊಡು ಭಗವಂತೆ ತಿಕ್ವೇರು. ಆಯ್ನೆರ್ದವರ ಆಕುಲು ಎಂಚಿನ ಮಲ್ಪೇರು, ಅವಶ್ಯವಾದ ಸದ್ಗತಿನ ಕೊರ್ಪೇರು. ದಯಪಂಡ ಆರು ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೇರು. ಭಗವಂತೆ ಏರು ಏಪ ಬರ್ಪೇರು ಪನ್ಪುನೇನು ಸಹ ತೆರಿಯೊಂದಿಜೇರು. ಭಲೆ ಬೇತೆ ಬೇತೆ ಪ್ರಕಾರಡು ಮಹಿಮೆ ಮಲ್ಪೇರು. ಭಗವಂತೆ ಪತಿತ ಪಾವನ ಜ್ಞಾನ ಸಾಗರ ಪಂದ ಪನ್ಪೇರು. ಜ್ಞಾನೋರ್ದೆ ಸದ್ಗತಿಯಾಪುಂಡು. ಇನ್ನು ಸಹ ತೆರಿದುಂಡು ಭಗವಂತೆ ನಿರಾಕಾರ ಆದುಲ್ಲೇರು. ಎಂಚ ಆತ್ಮಲ್ಲ ಸಹ ನಿರಾಕಾರಿ ಆದುಲ್ಲ. ಐರ್ದು ಬೊಕ್ಕ ಈ ಶರೀರನು ದೆದನು ಎಂಕುಲ ಸಹ ಬಾಬನ ಜೊತೆ ಪರಮಧಾಮ ನಿವಾಸಿಯಾದುಲ್ಲ. ಎಂಕುಲು ಮುಲ್ಪದ ನಿವಾಸಿಯತ್ತ ಅಂಡ ಓಲ್ಪದ ನಿವಾಸಿ ಪನ್ಪುನೇನು ಸಹ ಯಥಾರ್ಥ ರೀತಿರ್ದು ತೆರಿಪೌಜೇರು. ಎಂಕುಲು ಸ್ವರ್ಗೋಡು ಪೋಪ ಪಂದು ಕೆಲವರು ತೆರಿವಿರ. ಅಂಡ ಏರ್ಲ ನೇರವಾದ ಸ್ವರ್ಗೋಗು ಪೋಪುಲೆಕಜ್ಜಿ. ನಲ್ಲ ಕೆಲವರು ಜ್ಯೋತಿ ಜ್ಯೋತಿಡು ಸಮಾವೇಶ ಪಂದು ಪನ್ಪೇರು. ವಾಸ್ತವಿಕವಾದ ಇಂದು ಸಹ ತಪ್ಪಾದ ಉಡ್ಪುಂಡು. ಜ್ಯೋತಿ ಜ್ಯೋತಿಡು ಸಮಾವೇಶ ಪಂದು ಪನ್ಲೆ ಪಂಡದು ಆತ್ಮಲ್ಲ ಸಹ ವಿನಾಸಿ ಮಲ್ತು ಬಿಡ್ಪೇರು. ಮೋಕ್ಷಲ ಸಹ ಏರೆಗ್ಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಮಲ್ತದು ಮಲ್ತಿನವೇ ನಡಪುಂಡು ಪನ್ಪುನೇನು ಅಕುಲೆ ತೆರಿವೇರು. ಈ ಆ ಚಕ್ರ ತಿರ್ಗೊಂದುಪ್ಪುಂಡು. ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಆಂಡ ಚಕ್ರ ಎಂಚ ತಿರ್ಗೊಂಡು ಪನ್ಪುನವು ತೆರಿದಿಜಿ. ಚಕ್ರನಾಡು ಈಶ್ವರನಾಡು ತೆರಿದಿಜೇರು. ಭಕ್ತಿ ಮಾರ್ಗೋಡು ಏತೊಂಜಿ ತಿರುಗುವೆರು. ಭಗವಂತೆ ಏರು ಪನ್ಪುನೆ ನಿಕುಲು ತೆರಿವಂದರು. ಭಗವಂತನು ಬಾಬಾ ಪಂದುಲ ಪನ್ಪೇರು. ಐದವರ ಬುದ್ಧಿಡು ಬರುಡತ್ತೆ. ಲೌಕಿಕ ಅಪ್ಪ ಇತ್ತುಂಡಲ ಸಹ ಎಂಕುಲಿ ಅಪ್ಪನು ನೆನಪು ಮಲ್ಪ ಪಂದು. ಲೌಕಿಕ ಬೊಕ್ಕ ಅಲೌಕಿಕ ರಡ್ಡು ಜನಲ ಅಪ್ಪನ ಅಕುಲುಲ್ಲೇರು. ಆ ಪಾರಲೌಕಿಕ ಬಾಬನೊಟ್ಟಿಗೆ ಮಿಲನ ಮಲ್ಪೆರೆ ಈತೊಂಜಿ ಭಕ್ತಿ ಮಲ್ಪೆರು. ಆರು ಪರಲೋಕಡುಪ್ಪೇರು. ಅವಶ್ಯವಾದ ನಿರಾಕರಿ ಪ್ರಪಂಚಲ ಉಂಡು. ನಿಕುಲಿತ್ತೆ ಮಸ್ತ್ ಎಡ್ಡೆ ತೆರಿಯೊಂದರು. ಮನುಷ್ಯರು ಎಂಚಿನ ಮಾತೆನು ಮಲ್ಪೆರೋ ಅವು ಮಾತಲ ಭಕ್ತಿ ಮಾರ್ಗವಾದುಂಡು. ರಾವಣ ರಾಜ್ಯಡು ಭಕ್ತಿ ಭಕ್ತಿ ನಡತೊಂದು ಬೈದುಂಡು. ಜ್ಞಾನ ಇಜ್ಜೆ ಇಜ್ಜಿ. ಭಕ್ತಿರ್ದು ಏಪಲ ಸದ್ಗತಿಯರೆ ಸಾಧ್ಯ ಇಜ್ಜಿ. ಸದ್ಗತಿ ಮಲ್ಪುನ ಬಾಬನ ನೆನಪು ಮಲ್ಪೆರು ಪಂದು ಅವಶ್ಯವಾದ ಅಕುಲು ಪಾಂಡಲ ಬತ್ತದು ಸದ್ಗತಿ ಮಲ್ಪುತ್ತೋದು ಪಡತ್ತೆ. ನಿಕುಲೆಗ್ಲ ತೆರಿದು ಇಂದು ಸಂಪೂರ್ಣ ತಮೋ ಪ್ರಧಾನ ಪ್ರಪಂಚವಾದುಂಡು. ಸತೋ ಪ್ರಧಾನ ಆದಿತ್ಯರು ಇತ್ತೆ ತಮೋ ಪ್ರಧಾನ ಆದುಲ್ಲೇರು. ಏತೊಂಜಿ ಉಪದ್ರವಲ ಒಂದುಂಡು, ಏತೊಂಜಿ ಗಲಾಟೆ ಒಂದುಂಡು. ಕಲ್ವೇರ್ನಕುಲು ಲೂಟಿ ಮಲ್ತೊಂದು ಉಪ್ಪೇರು. ಎಂಚೆಂಚ ಹಾಕದು ಹಿಂಸೆ ಮಲ್ತದು ಕಾಸನ್ನು ಲೂಟಿ ಮಲ್ತದು ಎತ್ತೊಂದು ಪೋಪೇರು. ಬೊಕ್ಕ ಇಂಚಿಂಚಿನ ಮರ್ದುಲು ಬೈದು ಐರ್ದು ಒಂತೆನೆ ಸಮಯಡು ಮೂರ್ಛಿತ ಆದ್ ಮಲ್ತು ಬಿಡ್ಪೇರು. ಇದು ರಾವಣ ರಾಜ್ಯವಾದುಂಡು. ಇಂದು ಮಸ್ತ್ ಮಲ್ಲ ಬೇಹದ್ದದ ಗೊಬ್ಬು ಆದುಂಡು. ಇಂದು ತಿರುಗುನೆಟ್ಟು 5000 ವರ್ಷಲು ಪತ್ತುಂಡು. ಗೊಬ್ಬು ಸಹ ಡ್ರಾಮದ ತರಹನ ಆದುಂಡು. ಇಂದಕ್ಕೆ ನಾಟಕ ಪಂದು ಪನ್ಪುಜೇರು. ದಯಪಂಡ ನಾಟಕಡು ಆ ಪಾತ್ರಧಾರಿ ಆದು ಎತ್ತುಂಡಲ ರೋಗ್ಯ ಎರಡ ಅದಲು ಬದಲು ಮಲ್ತು ಬಿಡ್ಪೇರು. ಅಂಡ ಇಂದೇಟು ಆ ಪಾತ್ರ ಸಾಧ್ಯ ಇಜ್ಜಿ. ಇನ್ನು ಅನಾದಿ ಡ್ರಾಮತೆ. ತೆರಿಲೆ ಏರಾಂಡಲ ರೋಗಿ ಆಯೆರ್ಡ ರೋಗಿ ಆಪುಂಡ್ಲಾ ಡ್ರಾಮೊಡು ಆಕಲ್ನ ಪಾತ್ರ ಉಂಡು ಪಂದ್ ಪನ್ಪೆರ್. ಇಂದು ಅನಾದಿ ಮಲ್ತ್ದ್ ಮಲ್ತ್ದ್ಂಡ್. ಬೇತೇರೆಗಾಂಡಲ ನಿಕುಲು ಡ್ರಾಮ ಪಂದ್ ಪಂಡರ್ಡ ತಬ್ಬಿಬ್ಬಾಪೆರ್. ಉಂದೆನ್ಲಾ ನಿಕುಲೇ ತೆರಿಯೊಂದರ್. ಇಂದು ಬೇಹದ್ದ ನಾಟಕವಾದುಂಡು. ಕಲ್ಪದ ಬೊಕ್ಕಲಾ ಸಹ ಇಂದುವೇ ಪಾತ್ರಧಾರಿಯಾದುಪ್ಪುವೆರ್. ಇತ್ತೆ ಎಂಚ ಬರ್ಸ ಬೂರುಂಡೋ ಕಲ್ಪೊಡ್ದು ಬೊಕ್ಕಲಾ ಇಂದುವೇ ರೀತಿ ಬೂರುಂಡು. ಇಂದುವೇ ಉಪದ್ರವಲಾ ಆಪುಂಡು. ನಿಕಲೆಗ್ ತೆರಿದುಂಡು ಜ್ಞಾನದ ಬರ್ಸೊನು ಮಾತೆರ್ನಲ ಮಿತ್ತ್ ಬೂರುಜಿ. ಆಂಡ ಬಾಬಾ ಸಂದೇಶ ಮಾತೆರ್ನಲ ಕೆಬಿ ಮುಟ್ಟಲ ಅವಶ್ಯವಾದ್ ಮುಟ್ಟುಂಡು. ಜ್ಞಾನ ಸಾಗರ ಭಗವಂತೆ ಬತ್ತುದು ಬುಡ್ತೆರ್. ನಿಕಲ್ನ ಮುಖ್ಯವಾಯಿನವು ಯೋಗವಾದುಂಡು. ಜ್ಞಾನೊಲ್ಲ ನಿಕುಲೇ ಕೇನುವರು. ಆಂಡ ಸ್ಥೂಲವಾಯಿನ ಬರ್ಸ ಇಡೀ ಪ್ರಪಂಚೊಡು ಬೂರುಂಡು. ಜ್ಞಾನದ ಬರ್ಸ ಕೇವಲ ನಿಕಲ್ನ ಮಿತ್ತ್ ಬೂರುಂಡು. ನಿಕಲ್ನ ಯೋಗರ್ದು ಸ್ಥಿರವಾಯಿನ ಶಾಂತಿ ನೆಲೆಯಾಪುಂಡು. ಸ್ವರ್ಗ ಸ್ಥಾಪನೆ ಮಲ್ಪುನ ಬಾಬಾ ಬೈದೆರ್ ಪಂದ್ ನಿಕುಲು ಮಾತೆರ್ಗ್ಲ ತೆರಿಪಾವರು. ಆಂಡ ಇಂಚಿನಕುಲು ಮಸ್ತ್ ಜನ ಉಲ್ಲೆರ್. ಅಕ್ಲೆನೇ ಭಗವಂತೆ ಪಂದ್ ತೆರಿವೆರ್. ಐದವರ ನಿಕಲ್ನೇನ್ ಏರ್ ಒಪ್ಪುವೆರ್. ಆಯ್ನೆರ್ದವರನೆ ಬಾಬಾ ತೆರಿಪಾಯೆರ್. ಎನನ್ ಯಥಾರ್ಥವಾದ ತೆರಿಯುನಾರು ಕೋಟಿಡ್ಲಾ ಕೆಲವೆರ್ ಕೆಲವೆರಡ್ಲಾ ಕೆಲವೆರ್. ಭಗವಂತೆ ಬತ್ತುದು ಬೈ ಭಗವಂತೆ ಅಪ್ಪ ಬೈದೆರ್ ಪನ್ಪುನ ಪಾತೆರೊ ನಿಕ್ಲೆಡ್ಲಾ ನಂಬರ್ ವಾರ್ ತೆರಿಯೊಂದೆರ್. ಬಾಬಾರ್ದ ಆಸ್ತಿನ ದೆತ್ತೊನಡತ್ತೆ. ಎಂಚ ಬಾಬನ ನೆನಪು ಮಲ್ಪುನವು ಪನ್ಪುನೇನು ಬಾಬಾ ತೆರಿಪದೆರ್. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಮನುಷ್ಯರು ದೇಹಾಭಿಮಾನಿ ಆದ್ ಬುಡ್ತೆರ್. ಬಾಬಾ ತೆರಿಪವೆರ್ ಏಪ ಮಾತ ಮನುಷ್ಯಾತ್ಮೆರ್ ಪತಿತ ಆದ್ ಬುಡ್ಪೆರೋ ಅಪಗನೆ ಯಾನ್ ಬರ್ಪೆ. ನಿಕುಲು ಏತೊಂಜಿ ತಮೋ ಪ್ರಧಾನ ಆದ್ ಬುಡ್ತಾರ ಐನೆರ್ದವರ ನಿಕ್ಲೆನ್ ಸತೋ ಪ್ರಧಾನ ಆದ್ ಮಲ್ಪೆರೆ ಕಲ್ಪದ ಸುರುಕುಲ ಸಹ ಯಾನ್ ನಿಕ್ಲೆಗ್ ಈ ರೀತಿಯಾದ್ ತೆರಿಪದೆ. ನಿಕುಲು ತಮೋ ಪ್ರಧಾನಿರ್ದ್ ಸತೋ ಪ್ರಧಾನಿರ್ ಎಂಚ ಆಪೆರ್. ಕೇವಲ ಏನನ್ನು ನೆನಪು ಮಲ್ಪುಲೆ. ನಿಕಲೆಗ್ ತನ್ನ ಬೊಕ್ಕ ರಚನೆದ ಪರಿಚಯನ ಕೊರ್ರೆ ಯಾನ್ ಬೈದೆ. ಈ ಬಾಬನ ರಾವಣ ರಾಜ್ಯೋಡು ಮಾತೆರ್ಲ ನೆನಪು ಮಲ್ಪುವೆರ್. ಆತ್ಮ ತನ್ನ ಬಾಬನ ನೆನಪು ಮಲ್ಪುಂಡು. ಬಾಬಾ ಶರೀರಿಯಾದುಲ್ಲೆರ್ ಬಿಂದು ಆದುಲ್ಲೆರ್. ಆರ್ನ ಪುದರ್ನ್ ಐದು ಬೊಕ್ಕ ದೀವೊಡಾಪುಂಡು. ನಿಕ್ಲೆಗ್ ಸಾಲಿಗ್ರಾಮಲು ಪಂದಲ ಬೊಕ್ಕ ಬಾಬಾ ಶಿವ ಪಂದಲ ಪನ್ಪೆರ್. ನಿಕುಲು ಜೋಕುಲೆಗಾಂಡಲ ಶರೀರದ ಮಿತ್ತ್ ಪುದರ್ನ್ ದೀವೊಡಾಪುಂಡು. ಆಂಡ ಬಾಬಾ ಪರಮಾತ್ಮ ಆದುಲ್ಲೆರ್. ಅರೆಗ್ ತನ್ನದೇ ಆಯಿನಂಚಿನ ಶರೀರ ಇಜ್ಜಿ. ಬೆರಡ ಪ್ರವೇಶ ಮಲ್ತದೆರ್. ಇಂದು ಬ್ರಹ್ಮನ ಶರೀರವಾದುಂಡು. ಬೆರೆಗ್ ಶಿವ ಪಂದ್ ಪನ್ಪುಜೆರ್. ನಿಕಲ್ನ ಪುದರ್ ಆತ್ಮ ಪಂದಾದುಂಡು. ಆಂಡ ಕುಡ ನಿಕುಲು ಶರೀರೊಡು ಬರ್ಪರ್. ಪರಮ ಆರ್ ಪರಮ ಆತ್ಮ ಮಾತ ಆತ್ಮದ ಪಿತ ಆದುಲ್ಲೆರ್. ಐನೆರ್ದವರ ಮಾತೆರೆಗ್ಲ ರಡ್ಡ್ ಜನ ಅಪ್ಪನಕುಲು ಆದ್ ಬುಡಿಯೆರ್. ಒರಿ ನಿರಾಕಾರಿ ನನೊರಿ ಸಾಕಾರಿ. ಮೂಜನೇದಾದ್ ಮೇರೆಗ್ ಬ್ರಹ್ಮ ಅದ್ಭುತ ಲೌಕಿಕ ಬಾಬಾ ಪಂದ್ ಪನೊಡಾಪುಂಡು. ಏತೊಂಜಿ ಜನ ಜೋಕುಲುಲ್ಲೆರ್. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಈತೊಂಜಿ ಜನ ಉಲ್ಲೆರ್. ಇಂದು ಎಂಚ ಪನ್ಪುನವು ಮನುಷ್ಯರಿಗೆ ಅರ್ಥನೇ ಆಪುಜಿ. ಇಂದು ವಾ ಪ್ರಕಾರದ ಧರ್ಮವಾದುಂಡು ಪನ್ಪುನಕುಲು ತೆರಿಯೊಂದಿಜೆರ್. ನಿಕುಲು ತೆರಿಯೊಂದರು ಈ ಕುಮಾರ ಕುಮಾರಿ ಪನ್ಪುನವು ಪ್ರವೃತ್ತಿ ಮಾರ್ಗದ ಶಬ್ದ ಅತ್ತೆ. ಅಪ್ಪ ಅಮ್ಮ ಕುಮಾರ ಬೊಕ್ಕ ಕುಮಾರಿ ನಿಕುಲು ಭಕ್ತಿ ಮಾರ್ಗಡು ನಿಕುಲೆ ಮಾತಾಪಿತ ಪಂದ್ ನೆನಪು ಮಲ್ಪುವೆರ್. ಇತ್ತೆ ನಿಕ್ಲೆಗ್ ಪ್ರಜಾ ಮಾತಾಪಿತ ತಿಕ್ಕದೆರ್. ನಿಕ್ಲೆನ್ ದತ್ತು ಮಲ್ತೊಂದೆರ್. ಸತ್ಯಯುಗೊಟ್ಟು ದತ್ತು ಮಲ್ತೊನರೆ ಸಾಧ್ಯ ಇಜ್ಜಿ. ಅಲ್ಪ ದತ್ತು ಪನ್ಪುನ ಪುದರೇ ಇಜ್ಜಿ. ಮುಲ್ಪ ಆಂಡಲ ಪುದರುಂಡು. ಅಕುಲು ಹದ್ದುದ ಅಪ್ಪ ಮೊಕುಲು ಬೇಹದ್ದುದ ಅಪ್ಪ ಆದುಲ್ಲೆರ್. ಬೇಹದ್ದುದ ದತ್ತಾದುಂಡು. ಈ ರಹಸ್ಯ ಮಸ್ತ್ ತೆರಿಯುನಂಚಿನಾದುಂಡು. ನಿಕುಲು ಪೂರ್ಣ ರೀತಿರ್ದ್ ಎರೆಗಾಂಡಲ ತೆರಿಪಾದ್ ಕೊರ್ಪುಜರ್. ಏರೆಗ್ಲ ತೆರಿಪಾದ್ ಕೊರ್ಪುಜರ್. ಸುರು ಸುರುಕು ಎರಾಂಡಲ ಉಲೈಗ್ ಬರ್ಪೆರ್ ಪಂದಿತ್ತಂಡ ಎಂಕುಲು ಗುರುನ ದರ್ಶನ ಮಲ್ಪೆರೆ ಬೈದ ಪಂದ್ ತೆರಿಪಾಯೆರ್ಡ ಅಪಗ ಪನ್ಲೆ ಇಂದು ಮಂದಿರತ್ತ್ ಬೋರ್ಡ್ದ ಮಿತ್ತ್ ತೂಲೆ ಎಂಚಿನಂದ್ ಬರೆತ್ಂಡ್. ಬ್ರಹ್ಮಕುಮಾರ ಕುಮಾರಿಯರು ಮಸ್ತ್ ಜನ ಉಲ್ಲೆರ್. ಮೊಕುಲು ಮಾತೆರ್ಲ ಪ್ರಜಾಪಿತನ ಜೋಕುಲಾದುಲ್ಲೆರ್. ನಿಕುಲು ಸಹ ಪ್ರಜೆಕುಲಾದುಲ್ಲರ್. ಭಗವಂತೆ ಸೃಷ್ಟಿನ ರಚನೆ ಮಲ್ಪೆರ್. ಬ್ರಹ್ಮ ಮುಖ ಕಮಲದ ಮೂಲಕ ಎಂಕ್ಲೆನ್ ರಚನೆ ಮಲ್ತುದೆರ್. ಎಂಕುಲು ಪೊಸ ಸೃಷ್ಟಿದಕುಲಾದುಲ್ಲ. ನಿಕುಲು ಪರತ್ ಸೃಷ್ಟಿದಕುಲಾದುಲ್ಲರ್. ಸಂಗಮೆಗಟೆ ಪೊಸ ಸೃಷ್ಟಿದ ರಚನೆಯಾದುಂಡು. ಇಂದು ಪುರುಷೋತ್ತಮಾಪನ ಯುಗವಾದುಂಡು. ನಿಕುಲು ಸಂಗಮೆಗಡು ಉಂತುದರು. ಅಕುಲು ಕಲಿಯುಗೊಟ್ಟು ಉಂತುದೆರ್. ಎಂಚ ಇಂದು ಪಾರ್ಟಿಷನ್ ಆದ್ ಬುಡ್ತುಂಡು. ಇತ್ತೆ ಅಂತೂ ತೂಲೆ ಏತೊಂಜಿ ಪಾರ್ಟಿಷನ್ ಆದ್ ಬುಡ್ತುಂಡು. ಪ್ರತಿಯೊಂಜಿ ಧರ್ಮದಕುಲು ಎಂಕುಲು ಎಂಕಲ್ನ ಧರ್ಮದ ಪ್ರಜೆಕುಲೆನ್ ಸಂಭಾಳನೆ ಮಲ್ಪ. ಎಂಕಲ್ನ ಧರ್ಮನು ಎಂಕಲ್ನ ಜೊತೆಗಾರನ ಸುಖಿಯಾದ ದೀಪ ಪಂದ್ ತೆರಿವೆರ್. ಎಂಕಲ್ನ ರಾಜ್ಯೊರ್ದು ಈ ಪದಾರ್ಥ ಪಿದಯಿಗ್ ಪೋವಂದೆಪ್ಪಡ್ ಬೇತೆ ರಾಜ್ಯಗ್ ಪೋವಂದೆಪ್ಪಡ್ ಪಂದ್ ಪ್ರತಿಯೊರ್ಲ ಪನ್ಪೆರ್. ಸುರುಕು ಪ್ರಜೆಕುಲ್ನ ಮಿತ್ತ್ ರಾಜನ ಆಜ್ಞೆ ನಡತೊಂದಿತ್ತ್ಂಡ್. ರಾಜಗ್ ಅನ್ನದಾತ ರಕ್ಷಕ ಪಂದ್ ಪನೊಂದಿತ್ತೆರ್. ಇತ್ತೆ ಅಂತೂ ಏರ್ಲ ರಾಜರಾಣಿಯರಿಜ್ಜೆರ್. ಮಾತಲ ತುಂಡು ತುಂಡಾದ್ ಬುಡ್ತುಂಡು. ಏತೊಂಜಿ ಉಪದ್ರವ ಆದುಂಡು. ಆಕಸ್ಮಿಕವಾದ್ ಪ್ರವಾಹ ಬತ್ತ್ ಬುಡ್ಪುಂಡು. ಭೂಕಂಪ ಆವೊಂದುಪ್ಪುಂಡು. ಇಂದು ಮಾತಲ ದುಃಖದ ಮೃತ್ಯುವಾದುಂಡು. ಇತ್ತೆ ನಿಕುಲು ಬ್ರಾಹ್ಮಣರು ತೆರಿಯೊಂದರು. ಇತ್ತೆ ಎಂಕುಲು ಮಾತೆರ್ಲ ಪರಸ್ಪರ ಸಹೋದರ ಸಹೋದರ ಆದುಲ್ಲ. ಐನೆರ್ದವರ ಎಂಕುಲು ಪರಸ್ಪರ ಮಸ್ತ್ ಮಸ್ತ್ ಪ್ರೀತಿರ್ದ್ ಕ್ಷೀರ ಖಂಡವಾದುಪ್ಪೊಡಾಪುಂಡು. ಎಂಕುಲು ಒರಿ ಬಾಬನ ಜೋಕುಲಾದುಲ್ಲ ಪಂದಿತ್ತಂಡ ಪರಸ್ಪರ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಪಿಲಿ ಬೊಕ್ಕ ಪೆತ್ತ ಒರಾನೆ ಪಕ್ಕ ಸತ್ರು ಆದುಪ್ಪುನ ಪ್ರಾಣಿಲು ರಾಮರಾಜ್ಯೊಡು ಒಟ್ಟಿಗೆ ನೀರು ಪರ್ಪುಂಡೆ. ಮುಲ್ಪಂತು ತುಲೆ ಇಲ್ಲ್ ಇಲ್ಲಲ್ ಏತೊಂಜಿ ಪೆಟ್ಟ್ ಲಡಾಯಿ ಉಂಡು. ದೇಶ ದೇಶದ ನಡುಟು ಲಡಾಯಿ, ರಾಜ್ಯ ರಾಜ್ಯದ ನಡುಟು ಲಡಾಯಿ, ಪರಸ್ಪರ ದ್ವೇಷ ಆದ್ ಬುಡ್ಪೆರ್. ಪರಸ್ಪರ ಒಡಕುಂಟಾದುಪ್ಪುಂಡು ಪಂಡ ಹಾಳಾದ್ ಪೋಪೆರ್. ಮಸ್ತ್ ಮತಕುಲುಂಡು. ಇತ್ತೆ ನಿಕ್ಲೆ ತೆರಿದು ಎಂಕುಲು ಮಾತೆರ್ಲ ಮಸ್ತ್ ಸಾರಿ ಬಾಬಾರ್ದ ಆಸ್ತಿನ ಪಡೆಯೊಂದುಲ್ಲ ಬೊಕ್ಕ ಕಳೆದು ಕಳೆಯೊಂದುಲ್ಲ ಪಂಡ ರಾವಣನ ಮಿತ್ತ್ ಜಯ ಪಡೆಪ ಬೊಕ್ಕ ಸೋಪುವ. ಒರಿ ಶ್ರೀ ಬಾಬನ ಶ್ರೀಮತದ ಅನುಸಾರ ಎಂಕುಲು ವಿಶ್ವದ ಮಾಲೀಕಾದ್ ಬುಡ್ಪ. ಆಯ್ನೆರ್ದವರ ಅರೆಗ್ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂದ್ ಲೆಪ್ಪೊಡಾಪುಂಡು. ಸರ್ವೇರ್ನ ದುಃಖ ಹರ್ತ ಸುಖ ಕರ್ತವ್ಯ ಪಂದ್ ಲೆಪ್ಪೊಡಾಪುಂಡು. ಆರ್ ಇತ್ತೆ ನಿಕ್ಲೆಗ್ ಸುಖತ ಮಾರ್ಗನ್ ತೆರಿಪಾವೊಂದುಲ್ಲೆರ್. ಆಯ್ನೆರ್ದವರ ನಿಕ್ಲೆ ಜೋಕುಲು ಪರಸ್ಪರ ಕ್ಷೀರ ಕಂಡಾದುಪ್ಪೊಡು. ಪ್ರಪಂಚದಂತು ಮಾತೆರ್ಲ ಉಪ್ಪು ನೀರಾದ್ ವರ್ತನೆ ಮಲ್ಪೆರ್. ಒರಿ ನನ್ವಿರನ್ ಕೆರ್ಪೆರೆ ಕೆರ್ರೆಗ್ಲ ತಡ ಮಲ್ಪುಜೆರ್. ನಿಕುಲು ಈಶ್ವರ್ಯ ಸಂತಾನೆರ್ ಕ್ಷೀರ ಕಂಡವಾದುಪ್ಪೊಡು. ಈಶ್ವರ್ಯ ಸಂತಾನೆರ್ ದೇವತೆಲೆರ್ದಲ ಶ್ರೇಷ್ಠ ಆದುಲ್ಲೆರ್. ದೇಪಂಡ ನಿಕುಲು ಬಾಬಾಗ್ ಏತೊಂಜಿ ಸಹಯೋಗಿ ಆದುಲ್ಲರ್. ಪುರುಷೋತ್ತಮ ಆದ್ ಮಲ್ಪೆರೆ ಏತೊಂಜಿ ಸಹಯೋಗಿ ಆದುಲ್ಲರ್. ಆಯ್ನೆರ್ದವರ ನಿಕುಲ್ನ ಮನಸ್ಸುಡು ಬರೊಡು ಎಂಕುಲು ಪುರುಷೋತ್ತಮ ಆದುಲ್ಲ. ಐರ್ದವರ ಎಂಕ್ಲೆಡ ದೈವಿ ಗುಣಕುಲುಂಡೆ. ಅಸುರಿ ಗುಣಕುಲು ಇತ್ತರ್ಡ ಬಾಬಾನ ಬಾಲೆ ಪಂದ್ ಲೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಸದ್ಗುರುವಿನ ನಿಂದಕೆರೆ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ ಪಂದ್ ಪನೊಡಾಪುಂಡು. ಆ ಕಲಿಯುಗಿ ಗುರುಕುಲು ಈ ಪಾತೆರನು ಅಕ್ಲೆಗಾದ್ ಪನೊಂದು ಮನುಷ್ಯರನ್ನು ಪೋಡಿಪವೆರ್. ಆಯ್ನೆರ್ದವರ ಬಾಬಾ ಜೋಕ್ಲೆಗ್ ತೆರಿಪವೆರ್. ಏರ್ ಬಾಬನ ಪುದರ್ನ್ ಪ್ರಸಿದ್ಧ ಮಲ್ಪೆರೋ ಕ್ಷೀರ ಖಂಡವಾದ ವರ್ತನೆ ಮಲ್ಪೆರೋ ಅಕುಲೇ ಸುಪುತ್ರ ಆದುಲ್ಲೆರ್. ಬಾಬಾ ಈ ಪಾತೆರನು ಏಪಲ ತೆರಿಪವೆರ್. ಜೋಕ್ಲೆ ಕ್ಷೀರ ಖಂಡವಾದುಪ್ಪುಲೆ ಉಪ್ಪು ನೀರಾದ್ ಏಪಗ್ಲ ಪರಸ್ಪರ ಲಡಾಯಿ ಮಲ್ಪೊಡ್ಚಿ. ನಿಕ್ಲೆಡ ಕ್ಷೀರ ಖಂಡವಾದುಪ್ಪೊಡಾಪುಂಡು. ನಿಕ್ಲು ಮುಲ್ಪ ನಿಕ್ಲೆಡ ಪರಸ್ಪರ ಬಸ್ತ್ ಪ್ರೀತಿ ಉಪ್ಪುಂಡು. ದೇಪಂಡ ನಿಕ್ಲು ಈಶ್ವರ್ಯ ಸಂತಾನರತೆ. ಈಶ್ವರಿ ಅತಿ ಪ್ರಿಯ ಆದುಲ್ಲೆರ್. ಆಯ್ನೆರ್ದವರನೆ ಮಾತೆರ್ಲ ಅರೆನೇ ನೆನಪು ಮಲ್ಪೆರ್. ಆಯ್ನೆರ್ದವರ ಪರಸ್ಪರ ನಿಕ್ಲೆಡ್ಲ ಸಹ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಇಜ್ಜಿ ಬಂದಿತ್ತಂಡ ಬಾಬನ ಗೌರವನು ಕಲಿಪವರು ಕಳೆಯುವರು. ಈಶ್ವರನ ಜೋಕುಲು ಪರಸ್ಪರ ಉಪ್ಪು ನೀರಾದ್ ವರ್ತನೆ ಮಲ್ಪರೆ ಇಂಚ ಸಾಧ್ಯ. ಅಂಚೆತ್ತಂಡ ಕೂಡ ಪದವಿನ ಇಂಚ ಪಡೆಪರು. ಆಯ್ನೆರ್ದವರ ಪರಸ್ಪರ ಕ್ಷೀರ ಖಂಡವಾದ ಮುಲ್ಪ ಉಪ್ಪು ನೀರಾದ್ ಉಪ್ಪರ ಪಂದಿತ್ತಂಡ ಒಂತಲ ಸುಧಾರಣೆ ಆಪುಜೆರ್. ಒಂಜಿ ವೇಳೆ ಬಾಬನ ಆದೇಶದ ಲೆಕ್ಕ ನಡಪಂದಿತ್ತಂಡ ಎಡ್ಡೆ ಪದವಿನ ಎಂಚ ಪಡೆಪರು. ದೇಹಾಭಿಮಾನಡು ಬರ್ಪುನೆರ್ದವರನೆ ಪರಸ್ಪರ ಪೆಟ್ಟು ಲಡಾಯಿ ಮಲ್ಪೆರು. ದೇಹಿ ಅಭಿಮಾನಿ ಆದುಲ್ಲರ್. ಅಪಗ ಎಂಚಿನಲ ಏರುಪೇರು ಆದುಪ್ಪುಜಿ. ಬಾಬಾ ತಿಕ್ಕುದೆರಿಂದಿತ್ತಂಡ ದೈವಿ ಗುಣಕುಲೆನ್ ಸಹ ಧಾರಣೆ ಮಲ್ಪೊಡಾಪುಂಡು. ಆತ್ಮ ಬಾಬನ ತರಹ ಆವೊಡಾಪುಂಡು. ಎಂಚ ಬಾಬಡ ಪವಿತ್ರತೆ ಸುಖ ಶಾಂತಿ ಪ್ರೀತಿ ಮಾತಲ ಉಂಡೋ ಅವೇ ರೀತಿ ನಿಕುಲು ಆವೊಡಾಪುಂಡು. ಇಜ್ಜಂದಿತ್ತಂಡ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ಅದು ಓದುದು ಬಾಬರ್ದು ಎಡ್ಡೆ ಆಸ್ತಿನ ಪಡೆಯೊಡಾಪುಂಡು. ಏರು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೆರು ಅಕುಲೆ ರಾಜರಾಣಿ ಆಪೆರು. ಊರಿನಕುಲು ಪೋದು ದಾಸ ದಾಸಿ ಆಪೆರು. ಏರೇರು ಎಂಚಿನ ಆಪೆರು ಪನ್ಪಿನ ತೆರಿಯುನಲತ್ತೆ. ಎಡ್ಡೆ ಓದುನಕುಲು ಎಂಕುಲು ಈ ಲೆಕ್ಕೊರ್ದು ಬಾಬನ ಪುದರ್ನ ಎಂಚ ಪ್ರಸಿದ್ಧ ಮಲ್ಪೊಲಿ ಪನ್ಪನೇನು ನಿಕುಲ ತೆರಿಯುನಲಿ. ಈಶ್ವರನ ಜೋಕ್ಲಂತು ಮಸ್ತ್ ಪ್ರಿಯ ಆದುಪ್ಪೊಡು. ನಿಕ್ಲೆನ ಏರೇ ತೂವಡ್ ಅಕುಲು ಖುಷಿಯಾದ್ ಬುಡೊಡು. ಅಂಚಿನ ಜೋಕ್ಲೆ ಬಾಬಾಗ್ಲ ಪ್ರಿಯ ಆದುಪ್ಪೆರು. ಸುರುಕು ಇಲ್ಲುನು ಸುಧಾರಣೆ ಮಲ್ಪುಲೆ. ಸುರುಕು ಇಲ್ಲು ಐದು ಬೊಕ್ಕ ಬೇತೆಕ್ಲೆನ್ ಸುಧಾರಣೆ ಮಲ್ಪೊಡಾಪುಂಡು. ಗೃಹಸ್ಥ ವ್ಯವಹಾರಡು ಕಮಲ ಪುಷ್ಪ ಸಮಾನ ಪವಿತ್ರ ಬೊಕ್ಕ ಕ್ಷೀರ ಖಂಡವಾದುಪ್ಪುಲೆ. ಏರೇ ತೂವಡ್ ಓಹೋ ಮುಖಲ ಇಲ್ಲಲು ಸ್ವರ್ಗದ ಲೆಕ್ಕ ಉಂಡು ಪಂದ್ ಪನ್ಪು ಲೆಕ್ಕಪ್ಪಾಡು. ಅಜ್ಞಾನ ಕಾಲೊಡ್ಲ ಬಾಬಾ ಇಂಚಿನ ಇಲ್ಲುನು ತೂತೆರು. 6 7 ಜನ ಜೋಕುಲು ಮದುಮೆ ಮಲ್ತೊಂದುಪ್ಪುನಕುಲು ಮಾತೆರ್ಲ ಒಟ್ಟಿಗೆ ಉಪ್ಪೆರು. ಮಾತೆರ್ಲ ಬೊಲ್ಪುಗು ಲಕ್ಕುದು ಭಕ್ತಿ ಮಲ್ಪೆರು. ಇಲ್ಲಲು ಮಸ್ತ್ ಶಾಂತಿ ನೆಲೆಯಾದುಪ್ಪುಂಡು. ಐರ್ದವರ ಮುಲ್ಪ ನಿಕ್ಲ್ನ ಈಶ್ವರ್ಯ ಕುಟುಂಬವಾದುಂಡು. ಇಲ್ಲಲು ಬಾಲೆ ಮದ್ಮೆ ಮಲ್ತೊಂಡುಂಡಲ ಬಾಬನ ಆಸ್ತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಅಕುಲು ಪೋದು ಎಂಕ್ಲೆನ್ ಸಂಭಾಲನೆ ಮಲ್ತೊನಡು. ಹಂಸ ಬೊಕ್ಕ ಕೊಕ್ಕರೆ ಒಟ್ಟಿಗೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲಂತೂ ಹಂಸ ಆದುಲ್ಲರು. ನಿಕುಲು ಉಪ್ಪು ನೀರಾದ್ ವರ್ತನೆ ಮಲ್ತರಡ ಬಾಬಾ ನಿಕ್ಲೆರ್ದು ಖುಷಿ ಪಡೆಪುಜೆರು. ನಿಕುಲು ಪುದರ್ನು ಏತೊಂಜಿ ಹಾಳು ಮಲ್ಪರು ಪಂದ್ ಬಾಬಾ ಪನೊಂದುಪ್ಪೆರತ್ತೆ. ಒಂಜಿ ವೇಳೆ ನಿಕುಲು ಕ್ಷೀರ ಖಂಡವಾದ ವರ್ತನೆ ಮಲ್ಪುಜರ್ ಪಂದಿತ್ತಂಡ ಸ್ವರ್ಗಡು ಶ್ರೇಷ್ಠ ಪಡೆಯರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಶಿಕ್ಷಣ ಅನುಭವಿಸರು. ಇಂಚಿನ ಬಾಬನ ಜೋಕ್ಲಾಯಿ ಒಕ್ಕಲ ಸಹ ಉಪ್ಪು ನೀರಾದ್ ವರ್ತನೆ ಮಲ್ಪರು ಪಂದಿತ್ತಂಡ ಒಂಜೆಕ್ ನೂದೆತಾರ್ತು ಶಿಕ್ಷಣ ಅನುಭವಿಸರು. ಬೊಕ್ಕ ಎಂಕುಲು ಇಂಚಿನ ಪದವಿನ ಪಡೆಪ ಪಂದು ಸಾಕ್ಷಾತ್ಕಾರ ಆವೊಂದುಪ್ಪುಂಡು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಸದಾ ಗಮನ ಪಡು. ಎಂಕುಲು ಈಶ್ವರನ ಜೋಕ್ಲಾದುಲ್ಲ. ಎಂಕುಲು ಮಸ್ತ್ ಪ್ರಿಯಾದ ವರ್ತನೆ ಮಲ್ಪೊಡಾಪುಂಡು. ಪರಸ್ಪರ ಏಪಲ ಉಪ್ಪು ನೀರಾಯರಬಲ್ಲಿ. ಸುರುಕು ನಿಕ್ಲೆನ್ ಐದು ಬೊಕ್ಕ ಬೇತೆಕ್ಲೆನ್ ಸುಧಾರಣೆ ಮಲ್ಪುನ ಶಿಕ್ಷಣ ಕೊರಡಾಪುಂಡು. ರಡ್ಡ್ ಎಂಚ ಬಾಬಡ ಸುಖ, ಶಾಂತಿ, ಪವಿತ್ರತೆ, ಪ್ರೀತಿ ಇಂಚಿನ ಮಾತ ಗುಣಕುಲುಂಡೋ ಅಂಚನೆ ಬಾಬನ ಸಮಾನ ಆವೊಡು. ಸದ್ಗುರುನ ನಿಂದ ಕಾಪುನಂಚಿನ ಒವ್ವೆ ಕರ್ಮನ್ ಮಲ್ಪೆರೆ ಬಲ್ಲಿ ತಮ್ಮ ಚಲನೆರ್ದ್ ಬಾಬನ ಪುದರ್ನ್ ಪ್ರಸಿದ್ಧ ಮಲ್ಪೊಡಾಪುಂಡು. ವರದಾನ ಬಾಬಾ ಬೊಕ್ಕ ಪ್ರಾಪ್ತಿದ ಸ್ಮೃತಿರ್ದ್ ಸದಾ ಸಾಹಸ ಉಲ್ಲಾಸ ರೂಪುನಂಚಿನ ಏಕರಸ ಅಚಲ ಭವ. ಜನ್ಮ ಪಡೆಯಿನೊಡನೆ ಬಾಬನ ಮೂಲಕ ಎಂಚೆಂಚಿನ ಪ್ರಾಪ್ತಿಯಾಂಡ್ ಆ ಪಟ್ಟಿನ ಸದಾ ದುಂಬು ದೀವೊನ್ಲೆ. ಏಪ ಪ್ರಾಪ್ತಿ ಅಟಲ ಅಚಲ ಆದುಪ್ಪುಂಡು ಅಪಗ ಸಾಹಸ ಬೊಕ್ಕ ಉಲ್ಲಾಸ ಸಹ ಅಚಲ ಆದುಪ್ಪುಂಡು. ಅಚಲ ಆದುಪ್ಪುನ ಬದಲು ಒಂಜಿ ವೇಳೆ ಮನಸ್ಸು ಎಂಚಿನಾಂಡಲ ಚಂಚಲ ಆದ್ ಬುಡ್ಂಡ ಅತ್ತಂಡ ಸ್ಥಿತಿ ಚಂಚಲತೆಡ್ ಬತ್ತ್ ಬುಡ್ಂಡ ಐತ ಕಾರಣವಾದುಂಡು ಬಾಬಾ ಬೊಕ್ಕ ಪ್ರಾಪ್ತಿನ್ ಸದಾ ದುಂಬು ದೀವೊನುಜೆರ್. ಸರ್ವ ಪ್ರಾಪ್ತಿದ ಅನುಭವ ಸದಾ ಎದುರುಗು ಅತ್ತಂಡ ಸ್ಮೃತಿಟ್ ಉಪ್ಪುನಗ ಮಾತ ವಿಘ್ನಲು ಸಮಾಪ್ತಿಯಾದ್ ಬುಡ್ಪುಂಡು. ಸದಾ ಪೊಸ ಉಮ್ಮಂಗ ಪೊಸ ಉಲ್ಲಾಸ ಉಪ್ಪುಂಡು. ಸ್ಥಿತಿ ಏಕರಸ ಬೊಕ್ಕ ಅಚಲವಾದುಪ್ಪುಂಡು. ಸ್ಲೋಗನ್ ಒವ್ವೆ ಪ್ರಕಾರದ ಸೇವೆಡ್ ಸದಾ ಸಂತುಷ್ಟ ಆದುಪ್ಪುನನೇ ಎಡ್ಡೆ ಮಾರ್ಕ್ಸ್ ದೇತೊನ್ನಾವು. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ಪಂಡ ಸಂಸ್ಕೃತಿನೇ ತನ್ನ ಸ್ವಂತ ಅದು ಮಲ್ತೊನ್ಲೆ. ನಿಕುಲು ಬ್ರಾಹ್ಮಣ ಜೋಕುಲು ಮಸ್ತ್ ಮಸ್ತ್ ರಾಯಲಾದುಲ್ಲರ್. ತಮ್ಮ ಚಹರೆ ಪಂಡ ಮೋನೆ ಬೊಕ್ಕ ಚಲನೆ ರಡ್ಡ್ ಸತ್ಯತೆದ ಸಭ್ಯತೆನ್ ಅನುಭವ ಮಲ್ಪಾಡು. ಅಂಚನೆ ತೀಯೆರಡ ರಾಯಲ್ ಆತ್ಮನು ಸಭ್ಯತೆದ ದೇವತೆಲು ಪಂದ್ ಪನೊಡಾಪುಂಡು. ಅಕಲ್ನ ಪಾತೆರುನವು, ತೂಪುನವು, ನಡಪುನವು, ತಿನ್ಪುನವು, ಪರ್ಪುನವು, ಕುಲ್ಲುನವು, ಲಕ್ಕುನವು ಪ್ರತಿಯೊಂಜಿ ಕರ್ಮಡು ಸಭ್ಯತೆ ಉಂಡು. ಸತ್ಯತೆ ಸ್ವತಃವಾದ್ ತೋಜುಂಡು. ಈ ರೀತಿಯತ್ ಯಾನಂತೂ ಸತ್ಯತೆನ್ ಸಿದ್ಧ ಮಲ್ತೊಂದುಲ್ಲೆ ಆಂಡ ಎನಡ ಸಭ್ಯತೆ ಇಜ್ಜಿ ಇಂದು ಅಂತೂ ತಪ್ಪಾದುಂಡು. ಚ ಓಂ ಶಾಂತಿ.